ನಾಡದ ಧರ್ಮಸತ್ಯೊಲೆಗ್ ಅಣಿಗೂಟುದು ಐತ ಸಿರಿಗೂಟುದು ಸಿಂಗಾರ ರುಂಡದ ಮಿತ್ತು ರುಂಡಾಪುನಂಚಿನ ವೇಲ್ಯಗಳಿಗೆ ಸ್ವಾಮಿ ಸತ್ ವಿಡಿಯೋನ ಕೊನೆ ತನಕ ನೋಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಗಂಟೆ ಹೊಡೆಯೋದು ಮಾತ್ರ ಮರಿಬೇಡಿ. ಹಾ ಕಾ ಕುಡಿಯುವ ಹಾ ಎಲ್ಲಿ ಅಣ್ಣ ಅಂತ ಯೂಟ್ಯೂಬ್ ಮಾಡಿ ನಾನು ಕರ್ಮ ಶ್ರೀದೇವಿ ಮಹಾಮಾಯಿ ಗೆಳೆಯರ ಬಳಗ ಫಲದಾರ್ಕ ಇದರ ವತಿಯಿಂದ ಈ ಒಂದು ಶ್ರೀ ಆದಿಶಕ್ತಿ ಮಹಾಮಾಯಿ ದೇವಸ್ಥಾನದಲ್ಲಿ ದೇವಸ್ಥಾನದ ಪರಿಸರದಲ್ಲಿ ಒಂದು ಸ್ವಚ್ಛತೆಯ ಕಾರ್ಯಕ್ರಮವನ್ನು ನಮ್ಮ ಸಂಘದ ವತಿಯಿಂದ ಹಮ್ಮಿಕೊಂಡಿದ್ದೇವೆ. ಆದಿಶಕ್ತಿ ಮಹಾಮಾಯಿ ಇದರ ನಮ್ಮ ಸಮಿತಿ ನಮ್ಮ ಬಳ್ಳಾರಿ ತರವಾಡು ಕುಟುಂಬದ ಈ ಸಾನ್ನಿಧ್ಯದಲ್ಲಿ ಇವತ್ತು ಶ್ರಮದಾನ ವಹಿಸಿಕೊಂಡು ನೆರವೇರಿಸಿಕೊಟ್ಟಂಥ ನಮ್ಮ ಗೆಳೆಯರ ಬಳಗ ಫಲದಾರಕ ವಿಶೇಷವಾಗಿ ಇವರಿಗೆ ನಮ್ಮ ತರವಾಡು ಕುಟುಂಬದ ಪರವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸಿದ್ದೀವಿ. ಇನ್ನು ಮಾತೆರ್ಲ ಸೇರುತ್ತು ಪೂಜಾ ಪ್ರಸನ್ನ ಕಾಲುಡು ಪ್ರಾರ್ಥನೆ ಮಲ್ಪೊಂದು ದುರ್ಗಾ ಪರಮೇಶ್ವರಿನ ಮಂಡಲ ಮಧ್ಯಕ್ಕೂ ದೀಪ ಮಧ್ಯಕ್ಕೂ ಪಂಚಜ್ವಾಲೆಗೂ ಆವಾಹನೆ ಮಲ್ತುದು ಶ್ರೀ ದುರ್ಗಾ ಪರಮೇಶ್ವರಿಯೇ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ. ದುರ್ಗಾ ಪರಮೇಶ್ವರಿ ಅಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಅಡಿನ ಪಾಡ್ಲೆ ಅವ ಆತ ಬಂದು ಪಾಡ್ಲೆ. ಗ್ರಾಮದ ಸೀಮೆದ ಮಾಲಿಂಗೇಶ್ವರ ಗಂಗಾರ ಗ್ರಾಮದ ಗ್ರಾಮ ಉಲ್ಲ ಪತಿಮಾನ್ಯತೆ ಪತಿಪೂರ್ಣ ಪದಿನಾದಿಗಳ ಇಂಜಿತ ಡಿಮ್ಮಿರಿದ ಮನ್ನಡು ಧರ್ಮದೈವ ತಿಳಿಸಾಮುಂಡಿಯ ಸತ್ಯದ ವಣಿಮಾನ. ರಾಜವಂಶದ ಪಾಳೆ ಆನ ಕುಲಕೋಟಿ ಕುಟುಂಬ ಐದನೇ ಕಾಲ ಪತ್ನಿನ ಸೇವೆ ತುಂಬತ್ತವಾದ ಜಟ್ಟಿ ದೈವವು ಎಣ್ಣೆ ಒಂದು ರಾಜ್ಯದ ಒಂದು ಕುಲಕೋಟಿ ಕುಟುಂಬ ಸಂಸಾರ ಜಟ್ಟಿ ಎಣ್ಣೆ ನುಂಬುದಿರೊಂದು ಗ್ರಾಮದಗಲಿ ನುಂಬುದಿರೊಂದು ಸೀಮೆದಗಲಿ ನುಂಬುದಿರು ಗ್ರಾಮಸ್ಥರ ನುಂಬುದಿರು ಪುತ್ರಿ ಹೇಳಾಡದ ಪಂಚಸಾರ ಸಮಯ ಬುಳರಿ ವರ್ಮ ಮಾಗನ ಕಾವು ಮುಕ್ಕಾಲ ಮಟ್ಟವನ್ನು ನುಂಬುದಿರೊಂದು ತರವಾಡದ ಮಣ್ಣು ಜಟ್ಟಿಂಗಪ್ಪೆಗೆ ಎನ್ನ ಒಳೆ ಒತ್ತೊಣ್ಣೆ ಎನ್ನ ಒಳೆ ಗ್ರಾಮಸ್ಥರ ಕುಟುಂಬ. ಆದಿಮಮ್ಮನ ಸೇವೆ ಅಲ್ಲ ಇಂಥ ಕಾರಣಕ್ಕ ದುಮ್ಮತ್ತವಾದ ಆದಿಮಮ್ಮನ ಸೇವೆ ನಡಪವನ್ನ ಐನ ಬರ್ತಲಕು ಈ ಮನ್ನಡು ಸಂಸಾರ ಕುಲಕೋಟಿ ಕುಟುಂಬ ಸಂಸಾರ ಸೇರಿದು ನೀರಿನ ನೀರಿನ ಸೇವೆ ನಡಬಾನಂಜಿ ಪಡ್ತು ಮಂತ್ರ ಮಂತ್ರ ಜವತೆ ಜಪಕ್ಕೂ ಜಪತ್ತ ಸತ್ಯ ಮಣ್ಣದು ತೀರ್ಮಾನ ಬಂತು ಬರ್ತಾರೆ ಅಲ್ಲಂದ ಕಪಟ ಕಲ್ಲುಟ್ಟಿ ನಾನು ಬಸವಣ್ಣ ಬಸಪ್ಪೆ ನಮ್ಮ ತೀರ್ಮಾನ ಬರ್ತದೆ ಸತ್ಯ ಅಣ್ಣ ಇಂಥ ಜನಗ ಅಣ್ಣ ತಿರಿ ಪೊಣ್ಣನೇರಿ ಬಾಲಗಪ್ಪು ಬತ್ತಸಲಪು ಅಂತ ಬರ್ತು ಪದ್ನಾಲ್ಕು ಕಲೆ ಉಂಡಾಲೆ ಆಕಾಶ ಬುಡ್ಲೆ ಆಕಾಶ ಬುಡ್ಲೆ ಭೂಮಿಗಾಲೆ ಭೂಮಿ ಬುಡ್ಲೆ ಇನ್ನ ಕತ್ತಿರ ಪಂಚವಾನ ಕತ್ತಿರ ಪಂಚ ಬುಡ್ಲೆ ಇನ್ನ ಕೊಡ್ನಾಡಾಲೆ ಕೊಡ್ನಾಡು ಬುಡ್ಲೆ ಇನ್ನ ಏರಿಂಜಿ ಬಲ್ಟಾಲೆ ಏರಿಂಜಿ ಬಲಿ ಬುಡ್ಲೆ ಇನ್ನು ಎಂಗಂಜ ಅಪ್ಪನ ಮನ ಬುಕ್ಕಾಲು ಮುಜಲ. ಧರ್ಮದೈವದ ಭರ್ತ ಉಳ್ಳ ಭಾಷಣ ಜಟ್ಟಿ ತೀರ್ಮಾನ ಮಾಡ್ತಾ ಅಡ್ಪೇರಿ ಪುಣ್ಯ ದಿಟ್ಟು ನೀವು ಕತ್ತಿ ಮುಟ್ಟಾಡಿ ಅಂತ ಒಂದು ಯೋಗ ಸಂಸಾರ ಭಾಗ್ಯ ಬರ್ತಾ ಈ ತರದಗ್ಗದೆ ಬೆರಿಬಗ್ಗದೆ ಅಡ್ಪೇರಿ ಪುಣ್ಯ ದಿಟ್ಟು ಸತ್ಯಲಯನ ಒಂಜಿ ಗೋಪಿತ ಬಂಗಾರ ಒಂಜಿ ರಾಸಿದ ಕುಟುಂಬ ರಾಸಿದ ಕುಟುಂಬ ಇನಿ ಮೇವರ ಪದ್ನೆನ್ಮ ಕುಲ ಕೂಡಿಯರ ಒಂಜಿ ಕರಂಕಿದ ಲೆಕ್ಕ ಏನ ನಮ್ಮೊಂದು ಬರ್ತನ ಕುಟುಂಬಸ್ಥರ ಇನಿ ಹರಿದಲಗಿದೆ ಬುಲ್ಪುಡು ಪೂರ ಒಂದು ಬರ್ತನೆ ಚಿತ್ತನ ಅಪ್ಪ ಮಾಯ ಇನಿ ಜಟ್ಟಿ ಜಟ್ಟಿ ಅಪ್ಪೆ ಎಂಕ್ ಎಂಗ್ಲಿಗೆ ಜಟ್ಟಿಂಗ ಅಪ್ಪೆ ಅಪ್ಪ ಈ ಮಣ್ಣಿಟ್ಟು ಎಂಗ್ಲಿ ಕರ್ನಾರ ಪಂಜುರ್ಲಿ ಚಿತ್ತಸೆಲಿಪವನ್ಲೆ ಮದವೂರ ಮಹಾಗಣಪತಿಲ ಗ್ರಾಮದ ವಿಷ್ಣುಮೂರ್ತಿ ದೇವರ್ಲ ಸೀಮೆದ ಮಾಲಿಂಗೇಶ್ವರ ದೇವರ್ಲ ಬಲ್ನಾಡದತ್ತ ಉಲ್ಲಾಲ್ತಿಲ ಗ್ರಾಮದ ವ್ಯಾಘ್ರ ಚಾಮುಂಡಿಲ ನಾಲು ಗುತ್ತು ಎನ್ಮ ಗುತ್ತು ಪತ್ತು ಪತನಾದಿ ಗುತ್ತು ಎಡಬಲ ಒಂತೊಂದು ಧರ್ಮೆತ್ತನವನ್ನು ಪುಣ್ಯೆತ್ತನ ಸಂಸಾರ ಜ್ಯೇಷ್ಠವಾಯಿನ ಜಾಗೆಡೆ ಇಳಿತಾದಿ ದಿನಟು ರಾಣಿಯ ವಂಶಾರ ಬಂಗೇರ ಕುಟುಂಬ ಸಂಸಾರದ ಕೈಬತ್ತನಂಚಿನ ಪೂರ ಹಿರಿಯಾಕ್ಲೆ ಕಾಲುಡು ದಿಂಬೀರಿದ ಮೂಜಿಮೊಟ್ಟು ಜಾಗಡು ಬತ್ತದ ನೆಲೆವತ್ತು ಸಂಸಾರದ ಕೈಬತ್ತದ ಇಂತಾದಿನಟು ರಾಜ್ಯವನ್ನು ತೇಜ್ಯ ಮನ್ಪಾದು ಕೂಡಿಂಚಿನ ರಂಗಸ್ಥಳಗಳು ಸರ್ವೇರ್ಲ ತರಬೇರಿ ಬಗ್ಗಾದು ವರ್ಣಾರ ಮರಲಾಗು ತರಬೇರಿ ಬಗ್ಗಾದು ಪ್ರಾರ್ಥನೆ ಸ್ವಾಮಿ ದೇವನೇ ಒಂಜಿ ಪೊತ್ತುಡು ಪಂಜಿದವರುವಾದಿತ್ತನ ಈ ಈಶ್ವರ ದೇವರನ ಶಾಪ ಅಪ್ಪೆ ಪಾರ್ವತಿನ ವಲ್ಲಭರವನ್ನು ಪಡೆಯೊಂದು ಕೈಲಾಸಗಿರಿ ಸಿರಿಲೋಕಗೂ ಜತ್ತು ಬತ್ತೊಂಡ ಬತ್ತು ಬತ್ತದ ನೆಲ್ಯಾಡಿ ಬೂಡುಗು ಬತ್ತೊಂಡ ನೆಲ್ಯಾಡಿ ಬೂಡು ಬಣ್ಣಗ ಅಮ್ಮು ಬಲ್ಲಾಲ್ತಿ ಪೂಜೆ ಕರ್ತು ಪರ್ಪು ಕೊಡ್ತುಡು ಬಡಾಪಣಪ್ಪೆರೆ ಬಾಜಲಾಪಣಪ್ಪೆರೆ ಬಣ್ಣಗ ದೇವರ ಪ್ರಸಾದನು ನಿಕ್ಕು ಕೊಡ್ತು ನೆಲ್ಯಾಡಿ ಬೂಡುಗು ನೆಲೆತೊಂದು ಪೋಯರು ಆತು ಕೊಡ್ತು ಅಂಗಾಂಗ ಬಂದನೋಡು ಜತ್ತಿ ಇತ್ತನ ಬರ್ಗಡರನ್ನು ನಿನ್ನ ಮಾಯಡು ಲಕ್ಕದುಂತಾದು ಆ ಸಮಯಡು 5 ಜನ ಬೆರನೆರು ದೇವರ ದಾಂತಿ ತಲೊಟ್ಟು ಪಡಿಯಾರಿ ಬತ್ತಯ ಬಣ್ಣಗ ಅಸ್ತಮಾನಗು ಪೋಯಿನ ದೇವರು ಉಸ್ತಮಾನು ಬರೋಡನ ದೇವರ ದಾಂತಿ ಸಲೊಟ್ಟು ದೇವ ಅಪ್ಪನ ಅಪ್ಪನು ಆ ಪ್ರಕಾರ ಏಳನೇ ಕಿರೆಟ್ಟು ಮುರುಕುದು ಶಿವಲಿಂಗನು ಬತ್ತೊಂದು ದೇವರ ದಾಂತಿ ಸಲೊಟ್ಟು ದೇವರ ನಿರ್ಮಾಣ ಅನ್ಪಾದು ಲಿಂಗ ಸ್ಥಾಪನ ಅನ್ಪಾದು ದೇವರೇರು ಕೊಂಡ ಮಂಜುನಾಥ ಸ್ವಾಮಿ ದೈವ ಏರುಕೊಂಡ ಯಾನನ್ನು ಬನ್ಪ ಒಂದು ಕುಡುಮದ ಮಣ್ಣನ್ನು ಧರ್ಮಸ್ಥಳ ಬನ್ಪಾದು ಗುರುನಂಚಿನ ಮಾಮಲ್ಲ ಸತ್ಯ ಈ ಆ ಪ್ರಕಾರ ಏಳು ಬೂಡುದ ಕಟ್ಟು ಬನ್ಪು ಬೋಡು ಬಣ್ಣ ತೀರ್ಮಾನ ಮಂತೊಂದು ಬಣ್ಣಗ ವರ್ಣಾರ ಬೀಡು ಅಣ್ಣಂಗಿಲ ಬೀಡು ಪೊಣ್ಣಂಗಿಲ ಬೀಡು ಕುಕ್ಕೆಲ್ಲ ಬೀಡು ಓಮದ ಬೂಡುಡಾಯಿನ ಕಟ್ಟನು ವಿನ್ನ ಮನ್ಪೊಂದು ಅಲ್ಪರ್ ತುಂಬತ್ತ ಬಣ್ಣಗ ಪುತ್ತೂರು ಏಲ್ನಾಟು ಮಾಲಿಂಗೇಶ್ವರ ದೇವರ ಬಲತ ಬಾಗುಡು ಅಂಗಂದಾಯ ಒಂಜೂರ್ಲಿ ಮನ್ಪ ಒಂದು ಅಲ್ಪರ್ದು ಮೂಜಿಮುಟ್ಟು ದೃಷ್ಟಿ ಬಾರ್ದು ಕುರಿಯ ಏಲ್ನಾಟು ಏಲ್ನಾಡು ದೇವತ ಬಲತ ಬಾಗಡು ವರ್ಣಾರ ಮರಲೇನು ಮನ್ಪ ಒಂದು ಅಲ್ಪರ್ದು ದೃಷ್ಟಿ ಬಾರ್ದು ತುಣಗ ಬೂಡಿಯಾರ್ದ ಸಲವಂತ ಕರ್ತ ಸಂಸಾರದ ಏಲ್ನಾಡು ದೇವತ ಬಲತ್ತ ಬಾಗಡು ಬಲಜ್ಜಾಲ ಒಂಜೂರ್ಲಿಂದ ಮನ್ಪ ಒಂದು ಅಲ್ಪರ್ದು ತುಂಬತ್ತ ಬಣ್ಣಗ ಈ ಒಂಜಿ ಕುಟುಂಬದ ಸೆರಂಗನು ಬತ್ತದು ನೆಲ ಇಂಚಿನ ವರ್ಣಾರ ಮರಲಾಗ ಇಂತಾದಿ ನಟು ವರ್ಷಾದಿ ಓಡು ಕಾಲಾದಿ ಬತ್ತನೆ ಕಾಲಾದಿ ಓದು ವರ್ಷಾದಿ ಬನ್ನಗ ಪಂಚಮ ಕಾಲಗೊರ ದೈವಲೆಗು ಬಲಿದೀತು ಬಲಿ ನಿಯಮಗೋಡು ಅಂತ ಕಟ್ಟ ಪ್ರಕಾರ ಇಂತಾದಿ ನೊಟ್ಟು ಕೋಡೆದಾದಿ ನೊಟ್ಟು ಬ್ರಹ್ಮತ್ವ ಸಂತಾನು ಬರಮನ್ಪ ಒಂದು ಶುದ್ಧ ಮಂಡಲ ಗಲೋಹಮ ಶುದ್ಧ ಕಲಶ ಮನುಪಾದೆ ಮಾರಿಯಮ್ಮಗ ಆಪಣಂಚಿನ ಸೇವೆ ಬಲಿದಾನ ಸೇವೆಯನ್ನು ಅರ್ಪಣೆ ಮನ್ಪದು ಇನಿ ಸೂರ್ಯ ಉದಯಡು ಧರ್ಮ ಚಾವಡಿಸಿ ಕಿರುವಾಲು ಭಂಡಾರ చెప్పుడాది ಸುತ್ತಿ ಕೇರ್ತು ಕೇರ್ತದು ಮುಡಾಯಿ ಪಡ್ಡಾಯಿ ಬಲಿದೀತು ಬಲಿ ನೇಮಕೊರಡು ಅನ್ಪ ತೀರ್ಮಾನ ಪ್ರಕಾರ ದೀಡಿಸುತ್ತನ ಒಂತಿಂಚು ವಿಧಿ ವಿಧಾನಡು ಶಾಸ್ತ್ರವೇದ ಲೋಪದೋಷಿತ್ತನ ಕಡಮರಾಜು ಬಟ್ಟವಾರ ಕೊರ್ಲದಿಯುಣೆ ಇಂದುವೆ ಶುಭ ಗೊಲ್ಗೆ ಅಂದು ವಾಮಿತೋಲ್ಲ ಇಂದುವೆ ಶುಭ ಗೊಲ್ಗೆ ಅಂದು ವಾಮಿತೊಂದು ಆಕಾಶಡು ಬಾರನ ಸತ್ಯನಲ್ಲ ಭೂಮಿಡಾವಲ್ಲ ಭೂಮಿ ಬಿಡ್ಲ ಪಾರಂಕಿ ಮಂಚನವಲ್ಲ ಪಾರಂಕಿ ಮಂಜವನು ಇನ್ನ ಮುಖಮೂರ್ತಿಡಾವಲ್ಲ ಮುಖಮೂರ್ತಿ ಬಿಡ್ಲ ಬತ್ತಾಯ ದೀಪ ದೀರಿಸುತ್ತೆ ಕಟ್ಟಿ ಬುಕ್ಕೆಲಿ ಏರಾಯಿ ಒಲಿ ಕೊರಿಯನ್ನ ಮೀನೀರು ಬಾಡಿಂಚಿನ ಅರ್ಧಲ ಬಾಡಿಂಚಿ ಅರ್ಧಲ ಉಳ್ಳೆ ಕೋಪಾಯ ಗಗ್ಗರಡು ಡಿಂಬೀರ್ದ ಸಂಸಾರದ ಕೈಬತ್ತಿನ ವರ್ಣಾದ ಒಂದಿರ್ಲೇ ಸತ್ಯ. ನೆನವರಿಕೆ ಬಂತು ಇನಿತ ದಿನಟು ಆನನೇರಿ ಪೊನ್ನನೇರಿ ಬಾಲಬಪ್ಪ ಸಂಸಾರ ಸ್ವರ್ಗರ್ಲ ಎಡಾವಲ ಉಂಟೊಂದು ಪರ್ನಾರ ಬಂಜುರ್ಲಿನ ಉಂಡು ಮಂತದು ಬಾಲ್ಯ ನಾಗಾಗ ನಾಗಮಂಡಲ ದೇವರಿಗೆ ಅಟ್ಟೆಗಟ್ಟಿಗೆ ರಥೋತ್ಸವ ದೇವಿಗೆ ಚಂಡಿಕೆ ಆಗ ಬ್ರಹ್ಮರಿಗೆ ಬ್ರಹ್ಮಬಲಿ ಸಿರ್ಲೇ ಸತ್ಯದ ಬಣಿವನ್ ಪಾತ್ರ. ಸೀಮೆದ ಮಾಲಿಂಗೇಶ್ವರ ಬಲ್ನಾಡದತ್ತ ಬಿಲ್ಲಾಲ್ತಿಲ ಗ್ರಾಮ ದೇವತೆಯನ್ನು ಮನವರಿಕೆ ಮಾಡುತ್ತೆ ನಾಗನಡೆ ಸಂಪದಿದೆ ಸಂಕಮಲೆ ಬಡಾಲೆ ಮಂತ್ರ ಧರ್ಮಸ್ಥನ ಮೂದಿ ಮುಟ್ಟು ಜಾಗು ಅಂಚನೆ ಅವೇ ಪ್ರಕಾರ ರಾಜ್ಯವನ್ನು ತೇಜ್ಯ ಮನ್ಪಾದು ಗ್ರಾಮ ಮನ್ಪಾದು ಇಂಚಾದಿನೊಟ್ಟು ಬಂಗೇರ ಬರಿ ಸಾನಿಯ ವಂಶದ ಸಂಸಾರ ಆನ ನೀರಿ ಕೊನ್ನ ನೀರಿ ಬಾಲಬಕ್ಕು ಸರ್ವೇರ್ಲ ಮಲ್ಪನ ಎದೆ ಭಾಷೆ ಪೂರ್ಣ ಧರ್ಮದೈವ ಅಪ್ಪೆ ಬಿಳಿಜಾಮುದಿ ದರಬೇರಿ ಬಗ್ಗಾದು ಪ್ರಾರ್ಥನೆ ಸ್ವಾಮಿ ಧರ್ಮದೈವನೇ ಜನನಿ ಇಲ್ಲಾಗಾರೆ ಜನನಿ ಮರಪಡಿದ್ದಾರೆ ಜಾವಕ್ಕೆ ಮರಿ ಮಾಲ್ ಮಂತನ ಅಟ್ಟು ಚೆಯ್ಯೂರು ಬಾರಿ ಕೆಲ್ಲಬಲ್ಲಾರು ಕೇರಳ ಬಾರಿ ಕಪ್ರಬಲ್ಲಾರು ಮಂತನ ಒಟ್ಟು ಕೋಡಮ್ಮಗಲ್ಲಾರು ಬಲ್ಲಾಲ್ ಮುದ್ದಾರು ಮಂತನ ಅಲ್ಪ ನಡುಗುರು ಮಾಲಿನ ನಡುಗುರಿಯಾದ ಗುರುಗುಡು ಬರ್ತದೆ ನೆಲೆ ಉಂಟು ಕಡೆ ಕೊಡು ಕಡೆ ಕಡೆ ಕೊಡು ಆದೂರುಡು ಕೊಡಿ ಪಡ್ಡಾಯರುಡು ಬರ್ತದೆ ನೆಲೆ ಉರ್ದು ಅಲ್ಪಾರ್ಥ ದೃಷ್ಟಿ ಬರ್ತದೆ ನಾಗ ಪೆರಮಂಗಲ ಚಾವಾಡಿಗೆ ಬಲ್ಲಾಕಲಾದ ಕೈ ಬರ್ತದೆ ಧರ್ಮದೈವ ಪಣ್ಬೋದು ಅಲ್ಪಾರ್ಥ ಮೂದಿ ಮುಟ್ಟು ದೃಷ್ಟಿ ಬಾರದು ನಾಗ ಸಂಪೂರ್ಣ ಜಾಗೆ ವೈಪುಲ್ಲ ಸೀಮೆ ಮಾಮಲ್ಲ ಬಡ ಸಂಸಾರ ಡೆಂಬೀರಿದ ಸಂಸಾರದ ಕೈಪತ್ತದ ಪೂರೈರಿಯಾಗ್ಲ ಕಾಲಡು ಗಜಬಾರದು ನಿಜವಾದ ಕಿರಿದಾದಿನದು ವರ್ಷಾದಿಗೋದು ಕಾಲಾದಿಗೊತ್ತನೆ ಕಾಲಾದಿಗೊತ್ತು ವರ್ಷಾದಿಗೊನ್ನಗ ಪಂಚಮಗಳ ಕಾಲಗೊರ ಧರ್ಮದೈವಲಿಗೆ ಉಂಡು ಮನ್ಕೋಡು ಕೊರ್ಲು ಬಳಿಗೆದುಗೋಡು ಸಾಯದ ಗಂಧ ಬತ್ತೋಡು ಮತ್ತ ಬೆರಳು ಬರಂಗದ ಐದು ಬೆರಳು ಮಂಚಿನ ಬಡ ಸಂಸಾರ ಇಳಿತ ಅದು ಇನ್ನೊಟ್ಟು ಉಂಡು ಮಂತಿನ ಗಲಿಗೆಡಿ ವಿಷಗಳಿಗಿತ್ತಿನ ಕಡಮರಾಜ್ಯವು ಪಟ್ಟಬಾರದು ಅಮೂರ್ತ ಗಳಿಗೆನು ಉಂಡು ಮಣ್ಪಾದು ಸ್ವಾಮಿ ಸತ್ಯ ಇನಿತಾದಿನೊಟ್ಟು ಕೊರ್ನಂಚಿನ ಸೇವೆಡು ತಪ್ಪದಾಂಗಿತ್ತಿನ ಕ್ಷಮೆ ಕೊರ್ಲಿ ಅವೇ ಪ್ರಕಾರ ಇನಿ ಉಂಡು ಮಂತಿನ ಗಳಿಗೆನ ಅಮೂರ್ತ ಗಳಿಗೆ ಉಂಟು ಆಕಾಶಡು ಬಾರನ ಸತ್ಯನ್ನಲ್ಲ ಭೂಮಿ ಡವಲ್ಲಿ ಭೂಮಿ ಬಿಡ್ಲೆ ಇರ್ನ ಸಾನಾರಮನೆಟ್ಟ ಅವನ್ಲಿ ಸಾನಾರಣ ಉಂಟು ಬಾರೆಂಕಿ ಮಂಚಡವಲ್ಲಿ ಬಾರೆಂಕಿ ಮಂಚಡವಲ್ಲಿ ಬಾಲಭಂಡಾರಡವಲ್ಲಿ ಬಾಲಭಂಡಾರ ಬಿಡ್ಲಿ ನೀడించిన ಸುತ್ತೆ ಬೊತ್ತಾಯ ದೀಪ ಕೊರಿಯನ್ನೆ ಮೇನಿ ಇದ್ದವನ್ನೇ ಮೀಂಚಿ ನೀರು ಬಿಡ್ಲಿ ಪಾಡಿಂಚಿ ಅರ್ಥಳು ಪಾಡಿಂಚಿ ಅರ್ಥಳ ಬಿಡ್ಲಿ ಕೋಪಾಯಕರುಡು ಡಿಪ್ಪಿ ಇದ್ದ ಸಂಸಾರದ ಪೂರೈದಿ ಹಾಕಲ ಕೈಬತ್ತಿನ ಧರ್ಮದೈವ ಅಪ್ಪ ಬೆಲಿಜಾಮುಂಡಿಯೇ. ಪ್ರಕಾರ ಐದನೇ ಕಾಲು ಒಂಜಿ ಸೇವೆಯನ್ನು ಕೊರಡು ಅಪ್ಪೆಯನ್ನು ಪ್ರಥಮಡು ಉಂಡು ಮನ್ಪಾದ ಗಗ್ಗರ್ದಿಚ್ಚಿದ ಸೇವೆ ನಡ್ಕೊಂಡು ಬರ್ತಂದಲ ಐನ ಮರದಳಕ್ಕೂ ಇರ್ನ ಅಗ್ನಿಯವತಾರದ ಸೇವೆಯನ್ನು ಮಾತು ಒಳಗೊಂಡು ಬರ್ತಂದಲ ನನ್ನ ಯೌವನವು ಬರ್ಪಣಂಚಿನ ಬರುತು ತುಳುನಾಡದ ಕಟ್ಲಿಡು ನಾಗ ನಾಗ ಅಂಚನೆ ದೇವಿಲೇಖ ಚಂಡಿಗಾಯಾಗ ಬ್ರಹ್ಮರೇಗು ಬ್ರಹ್ಮ ಬಲಿ ಸಿರಿಕ್ಲೇಗು ಸಿರಿದಲ್ಯ ಅವೇ ಪ್ರಕಾರ ತುಳುನಾಡದ ಧರ್ಮಸತ್ಯಲೆಗು ಅಣಿಗೂಟದ ಐತ ಸಿರಿಗೂಟದ ಸಿಂಗಾರ ರುಂಡದ ಮಿತ್ತು ರುಂಡಾಪನಂಚಿನ ವೇಲ್ಯಗಳಿಗೆ ಸ್ವಾಮಿ ಸತ್ಯನೆ ಮಾಲಿಂಗೇಶ್ವರ ದೇವಿ ಪಟ್ಟ ಭಾರತ ಕೊಡ್ತು ನೀವೇ ಶುಭಗಳಿಗೆ ಅದು ಮಾವಿತ್ತೊಂದು ಭಿನ್ನ ಮಂತ್ರಲ್ಲ ಭಿನ್ನ ಸಾರ್ತವಲ್ಲ ಸಂತೋಷೊಡಕು ನಿನ್ನ ಆಯುಧೊಡ ಪದಿಪೂರ್ಣ ಬದ್ನಾದಿಗಳ Namo ಚಿತ್ತಶಲಿ ಭವನ ಮದವೂರ ಮಹಾಗಣಪತಿ ದೇವೆರ್ಲ ಗ್ರಾಮದ ವಿಷ್ಣುಮೂರ್ತಿ ದೇವೆರ್ಲ ಸೀಮೆದ ಒಡೆಯ ಮಾಲಿಂಗೇಶ್ವರ ದೇವೆರ್ಲ ಬಲ್ಲಾಳದ ಬಂಗಾರ ಅಪ್ಪೆ ಉಲ್ಲಾಲ್ತಿಲ ಗ್ರಾಮಡು ಬಾರ್ನ ವ್ಯಾಘ್ರ ಚಾಮುಂಡಿಲ ಗುತ್ತು ಎನ್ಮ ಗುತ್ತು ಪತ್ತು ಪತ್ನಾದಿ ಗುತ್ತು ಎಡಾಬಲ ಉಂತಾವೊಂದು ದದನ ಬೂಡಿಯಾರದ ಮೂಜಿ ಮುಟ್ಟು ಜಾಗಡು ಪೂರ ಹಿರಿಯ ಹಾಕ್ಲೆ ಕಾಲೋಡು ಬತ್ತದು ಅಪ್ಪೆ ಪಿಲಿಚಾಮುಂಡಿಲ ಬಲತವಾಗುಡು ಬತ್ತದು ನೆಲೆ ಊಟು ಪೂರ ಹಿರಿಯ ಹಾಕ್ಲೆ ಕಾಲೋಡು ನಂಬನಿಕೆದ ಪುರ್ಪಾದ ಉಂತನಂಚಿನ ಕುಪ್ಪೆ ಪಂಜುರ್ಲಿ ಹಿರಿಯ ಹಾಕ್ಲೆ ಕಾಲ ಕರಿದುಕೊಂಡ ತಂತಿ ಹಿರಿಯ ಹಾಕ್ಲೆ ನೀನಿ ಆನಾನೇರಿ ಪೊನ್ನಾನೇರಿ ಬಾಲಬಪ್ಪು ಎಡತ್ತು ಬಲತ್ತು ಮುಂತಾದ ಬಂಗೇರ ಬರಿ ಪ್ರಾಣಿಯ ವಂಶ ಸಂತಾನದ ಕೈಬತ್ತದು ನೆಲೂರಿನಂಚಿನ ಕುಪ್ಪೆ ಪಂಜುರ್ಲಿ ಇನಿತಾದ ದಿನೊಟ್ಟು ರಾಜ್ಯ ಕೂಡಿ ಕಾಲ ಸೀಮೆ ಕೂಡಿ ರಂಗಸ್ಥಳಡು ಧರೆ ಬೆರಿಬೇಕಾದ ಪ್ರಾರ್ಥನೆ ಧರ್ಮದೇವ ಅಪ್ಪೆ ಜುಮ್ಮಾತಿನ ಬಲತ ಬಾಗುಡು ಬತ್ತು ನೆಲೆ ಹೊಡ್ತು ಅಲ್ಪತ್ತು ತುಂಬತ್ತ ಬನ್ನಗ ಸಂಪೂರ್ಣ ಜಾಗೆ ವೈಪುಲ್ಲ ಸೀಮೆ ಮಾಮಲ್ಲ ಬಡ ಸಂಸಾರ ಡಿಂಬಿರಿದ ಮೂಜಿಮೊಟ್ಟು ಜಾಗಡು ಬತ್ತು ನೆಲೆ ಹೊಡ್ತು ಇನಿತಾದ ದಿನಟ್ಟು ವರ್ಷಾದಿ ಬೋತು ಕಾಲಾದಿ ಬಣ್ಣಗ ಕಾಲಾದಿ ಬೋತು ವರ್ಷಾದಿ ಬಣ್ಣಗ ಕೋಡೆ ಆದ ದಿನಟ್ಟು ಬ್ರಹ್ಮತ್ವ ಸಂಸಾರ ವರಮನುಪ ಒಂದು ಶುದ್ಧ ಮಂಡಲ ಮನಪಾದು ಮಹಾಗಣಪತಿ ದೇವರನ್ನ ಸೇವೆ ನಡಪಾದು ಶುದ್ಧ ಕಲಶ ಮನಪಾದು ಮಾರಿಯಮ್ಮ ದೇವಿನ ಹೂಪೂಜೆನ ಅರ್ಪಣೆ ಮತ್ತು ಅಲೆಗಾಪನ ಬಲಿದಾನದ ಸೇವೆನ ಮಾತ ಅರ್ಪಣೆ ಮನಪಾದು ಇನಿ ಡಿಂಬಿ ಹಿಡಿದ ಮಣ್ಣಿಡು ಪೂರ ಐರಿ ಹಾಕ್ಲೆ ಕಾಲೋಡು ಕೈ ಬತ್ತು ನಂಚಿನ ಕುಪ್ಪೆ ಬಂಜಿರ್ಲಿಯೇ ಸತ್ಯದ ಬನಿ. ಕೈ ಬತ್ತೊಂಡೆ ಬಿಡಕರ ತೆಯ್ಯ ಬಂದಿರಲಿ ಕತ್ತಿಗೆ ಬಂಟೆ ವರಾಹಮೂರ್ತಿ ಆ ಜಂಜರಾಜ ಮೋಜಂಜ ಬರ್ತನು ಒರಿಪೋತು ಸಿರಿಬರ್ಮಂಜ ಬರ್ತನು ಬಿಡಕರ ತೆಯ್ಯ ಬಂದಿರಲಿ ಕತ್ತಿಗೆ ಬಂಟೆಗೆ ಆ ಮೂರ್ತಿ ಗಲಿಗೆಟ್ಟೆ ಆರೇ ಗಟ್ಟಿ ಕರ್ಕೊತ್ತು ಒಕ್ಕ ಸಿರಿದತ್ತು ತೆಯ್ಯ ಬಂದಿರ ಕೇಳ್ತೇವೆ. ಕುಪ್ಪೆ ಪಂಜುರ್ಲಿ ದದನ ಒಂಜಿ ಸಂಸಾರ ಪೂರೇರಿ ಅಗಲ ಕಾಲುಡು ಬರ್ತದೆ ನೆಲೆ ಊರ್ದು ಅಗಲ ಕಾಲ ಕರಿತೀರಿ ಬಾಲಕ ಸಂಸಾರ ತೀರೊಂದು ಉಪ್ಪು ಬಲಿ ಖಾರ ನೆನಪಿ ಮಾನವರು ನಿಗ್ಲು ದೈವ ಅಂಬೋತೆ ರಂಚಿತನ ವಿಷಗಳಿತನ ಗಡರ ಸಂತೋಷಡು ಚಿತ್ತಿ ಎಳಿತು ಸತ್ಯದ ಮಣಿ ಮನುಪಾದ ಕೊರಳು ಒಂದು ಸರ್ವ ಭಕ್ತಿದಾರಿಗೆ. ಚಂಡ ಕೋಟ್ಯಾಡ ಕುಮಾರ ಅರಿವಲ್ಲ ಮಂತ್ರಪ್ಪ ಅವು ತಪ್ಪಣಕ ಅಭಿವೃದ್ಧಿ ಮನ್ಪಾದ ಕೊರ್ದು ನಿಂಬೀರ್ದ ಕುಟುಂಬ ಸಂಸಾರದ ಪಾಲಿಗೆ ಭಾಗ್ಯ ಲಕ್ಷ್ಮಿ ಆದ ಒಲಿಯುವುದು ಬರವೊಂದು ಕುಪ್ಪೆ ಬಂಜಿಲ್ಲ. ಮದವೂರ ಮಹಾಗಣಪತಿ ಗ್ರಾಮದ ವಿಷ್ಣುಮೂರ್ತಿ ಸೀಮೆದ ಮಾಲಿಂಗೇಶ್ವರ ಬಲ್ನಾಡ ಬಂಗಾರಪ್ಪ ಉಳ್ಳಾಲ್ತಿಲ ಗ್ರಾಮದ ವ್ಯಾಘ್ರ ಚಾಮುಂಡಿಲ ಅವೇ ಪ್ರಕಾರ ನಾಗನೇಡೆ ಸರ್ಪಜಿಡೆ ಸಂಕಾರಮಲೆ ಬಡಲೆ ಬಂತನ ಮೂಟು ಮುಟ್ಟು ಜಾಗಡೆ ಇಂತಾದ ದಿನಟ್ಟು ರಾಜ್ಯನ ತೇಜವಂತ ಅಂಶ ಬಂಗೇರ ಬರಿ ಮಕ್ಕಳ ಕಟ್ಟದ ಸಂತಾನದ ಕೂಡಿ ರಂಗಸ್ಥಳ ಕೂಡಿ ಸದ್ಭಕ್ತರ ಧನುಮಧ್ಯರು ಇಂತಾದ ಇರುವರ ಶಕ್ತಿಗಳಿಗೆ ತರಗದ್ದಾದಿ ಪ್ರಾರ್ಥನೆ ಧರ್ಮರಾಜ್ಯವು ಬಟ್ಟಿ ಮಾರಳೆ ಇದೇ ಸುರವರಿಗೆ ವಾಮಿಟ್ಟೊಲ್ಲೆ ಆಕಾಶದ ಬಾರನ ಸತ್ಯನೆಲ್ಲ ಭೂಮಿ ಡಾವಲ್ಲೆ ಭೂಮಿ ಬಿಡ್ಲೆ ನಿಖಲ ಆಯಕಟ್ಟೆಡಾವಲ್ಲೆ ಆಯಕಟ್ಟ ಬಿಡ್ಲೆ ಕಲ್ಲ ಮುಂಟೆಡಾವಲ್ಲೆ ಕಲ್ಲ ಮುಂಟೆ ಬಿಡ್ಲೆ ನಿಖಲ ಸೂರಡಾವಲ್ಲೆ ಸೂರ ಬಿಡ್ಲೆ ಪತ್ತಾಯ ದೀಪಡಾವಲ್ಲೆ ಪತ್ತಾಯ ದೀಪ ಬಿಡ್ಲೆ ನೀಂಚಿನ ಸುತ್ತಿಡಾವಲ್ಲೆ ಈಂಚಿ ಸುತ್ತಿಲೇವಲ್ಲೆ ಏರಾಯ ಬಲಿಟಾವಲ್ಲೆ ಏರಾಯ ಬಲಿ ಬಿಡ್ಲೆ ಮೀನಿ ಕೊರಿಯನ್ನ ಪಾಡಿ ಅಂತಲ ಕೋಪಾಯ ನಗ್ಗರಡು ದಿಂಡೂರಿನ ಮಣ್ಣಿಡು ಸೂರೈರ್ಯಾಕಲ ಕೈಬತ್ತಿನ ಹಿರಿಯರು ಸತ್ಯಲೆ 13 14 ಗ್ರಾಮದ ವಿಷ್ಣುಮೂರ್ತಿ ಸೀಮಿತ ಮಾಲಿಂಗೇಶ್ವರ ಬಲ್ನಾಡ ಬಂಗಾರಪ್ಪ ಬುಲ್ಲಾದಿಲ ಗ್ರಾಮದ ವ್ಯಾಘ್ರ ಚಾಮುಂಡಿಲ ಅವೇ ಪ್ರಕಾರ ನಾಗನೆಡೆ ಸರ್ಪಜಿಡೆ ಸಂಕಮಲೆ ಬಡಲೆ ಬನ್ಪನ ಧರ್ಮ ಇತ್ತನ ಮೂಜುಮುಟ್ಟು ಜಾಗಡು ರಾಜ್ಯನು ದೇಜ್ಯ ಮನ್ಪಾದ ಗ್ರಾಮನು ದಿಬ್ಬನ ಮನ್ಪಾದ ನಾಲ್ಗುಟ್ಟು ಎನ್ಮಗುಟ್ಟು 10 14 ಗುಟ್ಟುನು ಎಡಾಬಲ ಉಂತ ಒಂದು ಇದಿತ್ತಾದ ದಿನಟ್ಟು ಧರ್ಮ ಎತ್ತನ ಮಣ್ಣು ಪುಣ್ಯ ಎತ್ತನ ಸಮುವೇರ್ಲ ಇಟ್ಟು ತರಬೇರಿ ಬಗ್ಗ ಅದು ಪ್ರಾರ್ಥನೆ ಸ್ವಾಮಿ ಇರುವೇರು ಶಕ್ತಿಲೆ ಎಲ್ಲ ಪುತ್ತ ಮಾರ್ನಾಡು ದೇಶಡು ನೀಲಮಾಚಾರ್ಜಿನ ಗರ್ಭಡು ಐನನೇ ಮಗಲಾದ ಹುಟ್ಟುದು ಕಾಲಮ್ಮ ಬನ್ಪನ ಬುಧರಡು ಕಪಡಗು ಕಲ್ಲುತ್ತಿ ಮಂತ್ರಗೂ ಮಂತ್ರದೇವತೆ ಅನ್ನಗೂ ಅನ್ನಪೂರ್ಣೇಶ್ವರಿ ವಿದ್ಯೆಗೆ ಶಾರದಾಂಬೆ ತೂಟು ತೂಕೆತ್ತಿರಿ ಕೆಕ್ಕಿಲ್ಲ ಗರಿಮನಿ ಕೈತಗೊಂಡೆ ಗಾಜಿನು ಒರಿತೊಂದು ಬಾಲಾನು ತಿರುಪತಿ ತಿಮ್ಮಪ್ಪ ದೇವರಿಗೋರ್ನ ವರದಾನ ನಾಗಲೋಕಗೂ ಜತ್ತು ಪತ್ತುಂಡರು ಒಂಟಿ ನಾಗನು ಬತ್ತದು ದುಷ್ಟರೇನು ಸಂಹಾರ ಮಂತರು ಭಕ್ತರಿನ ರಕ್ಷಣೆ ಮಂತು ಮತ್ತು ಮಾಮಲ್ಲ ಸತ್ಯನಿಗಳು ಅವೇ ಪ್ರಕಾರ ಸೋಮನಾಥ ದೇವರನ್ನು ಭೇಟಿ ಮಂತುಂಡರು ಮಾಮಲ್ಲ ಕ್ಷೇತ್ರ ಬನೋಲಿ ಮೈಲ್ಲ ಮನ್ನಡು ಸಾವಿರ ಸಾವಿರ ಗೇಲು ಬಲಿ ನೇಮನ್ನು ಒಡೆಯನು ಉತ್ತಮಂಚಿನ ಮಾಯ ಸತ್ತುಣಿಕಲು ಅಲ್ಪಾರ್ಥ ತುಂಬತವನ ಕಡಾಪದ ಮನ್ನಡು ಪುಣ್ಯಮೂಲ್ಯನ ಗುಡ್ಡಮು ಇಲ್ಲಿಯಾಗು ಭಕ್ತಿ ಪುಟ್ಟಾದು ಸಾನ ಅರಮನೆ ಕಟ್ಟಾದು ಆ ಮನ್ನಡು ಆಗಾಭೋಗನು ನೆರವೊಂದು ಬತ್ತನಂಚಿನ ಮಾಯಲು ಅಲ್ಪಾರ್ಥ ಬುತ್ತನ ಉಬಾರ್ ವೈಲರ್ನ ಕೈ ಬತ್ತದ ಅರ್ನ ಭಕ್ತಿ ಒಳಿದ ಅರ್ನ ಮನ್ನಡ ಕಲೆಕಾರ್ನಿಕ ತಿಂಜಾರ್ದು ಅಲ್ಪಾರ್ಥ ಮೂಜಿ ಮುಟ್ಟು ದುಂಬತ್ತ ಮಣ್ಣಗ ಕಲ್ಲೆಗದ ಮನ್ನಡ ಕಲ್ಕುಲ ಕಲ್ಲುತ್ತಿ ಪನ್ಪನ ಪುರಾಪುಣ ಪಡೆಯೊಂದು ಅಲ್ಪಾರ್ಥ ಮೂಜಿ ಮುಟ್ಟುವಾಗ ದುಂಬತ್ತ ಬಣ್ಣಗ ಬತ್ತು ನಿಲುವಿಸು ಅಲ್ಪಾರ್ಥ ದುಂಬತ್ತ ಮಣ್ಣಗ ಶಿವರಾಡಿದ ಮನ್ನಡು ಕುಂದಾರು ಕುಟುಂಬದ ಕೈ ಬತ್ತದು ಧರ್ಮದೇವತೆಲು ಪನ್ಪ ಒಂದು ಅಲ್ಪಾರ್ಥ ದುಂಬತ್ತ ಬಣ್ಣಗ ಮೂಜಿ ಮುಟ್ಟು ತೂನಗ ಸಂಪೂರ್ಣ ಜಾಗೆ ವೈಪುಲ್ಲ ಸೀಮೆ ಮಾಮಲ್ಲ ಹಡ ಸಂಸಾರ ಇನಿ ಅಡಿಪಾರಿತು ಪುಂಡಿ ಅರ್ದಿತ್ತು 10 ಬೆರಳು ಬರಂಕುದು 5 ಬೆರಳು ಅನ್ನೋದು ಮೂಜಿಕೊಂಡೆನೆತ್ತೇರ್ನು ಒಂಜಿಕೊಂಡೆ ಮನ್ಪಾದು ಎಂಕಲ್ನ ತರವಾಡು ಆಣಿದ ಕಾಲೋಡು ದೇವಾಲಯ ಇತ್ತಿನಲ್ಲ ದೇವಿ ತರವಾಡು ಇತ್ತಿನಲ್ಲ ದೀವ ಮೂಜಿ ವರಾಮೂರ್ತಿನ ಅಪ್ಪನ ಪಡೆ ಒಂದು ಬಾರೆ ಗೊಂಜಿ ಕೈಲು ಅಪ್ಪೆ ಗೊಂಜಿ ಬಾಲೆ ರಾಗಿ ಗೊಂಜಿ ತೆನೆ ದೊಂದಿ ಗೊಂಜಿ ನೀನೆ ಅಂಚಿ ತೊರಂಕಂದೆಲ್ಲ ಇಂಚಿ ಗುಚ್ಚಂದೆಲ್ಲ ಎಂಕಲ್ನ ತರವಾಡದ ಸೂತ್ರಗು ಬಂಗಾರದ ತರ್ಕೊಲ ದಿಪ್ಪಲ ಅಂದು ಬಂದದು ಆಣಿದ ಕಾಲುಡು ರಾಣಿಯ ವಂಶದ ಸಂಸಾರ ಮಂತನಂಚಿನ ಭಕ್ತಿದ ಜನವರಿಕೆಪ್ಪ ಆ ಪ್ರಕಾರ ಇನಿತಾದಿನಟು ವರ್ಷಾದಿ ಬೋಂಡು ಕಾಲಾದಿ ಬತ್ತನು ಕಾಲಾದಿ ಬೋತು ವರ್ಷಾದಿ ಬನ್ನಾಗ ಐದನೇ ಕಾಲವರ ನೇಮನೆರಿಯು ಬರುಡು ಬಂತ ನೆನವರಿಕೆ ಮಂತ ಆ ಪ್ರಕಾರ ಇಂತಾದಿನೊಟ್ಟು ರಾಣಿಯ ವಂಶದ ಸಂಸಾರ ಆನನೇರಿ ಪೊನ್ನನೇರಿ ಬಾಲಬಪ್ಪು ಸಂಸಾರ ಎಡಾಬಲ ಉಂಟೊಂದು ಇನಿ ಸತ್ಯದೇವತಪ್ಪೆ ಕಲ್ಲು ಜೋಡು ಕೊಲ್ಲುತ್ತಿನ ಉಂಡು ಮಂತಿನ ಕಲ್ಗೆಡೆ ವಿಷ ಉಂಡ ಅಮೃತ ಉಂಡ ಪಾಪ ಉಂಡ ಎರ್ಪ ಉಂಡ ಜಕ್ಕೆಲ್ ಉಂಡ ಅನ್ಪನ ಎಂಕ್ಲೇ ಗೋಚಾರೆದ್ದಿ ಏತಂಜಿ ವಿಷ ಕಲ್ಗೆತ್ತನ್ನ ಕಡಮರಾಜ್ಯ ಬಟ್ಟುವಾರಳಿ ಇರುವೇರು ಸತ್ಯಲೆ ಎಂದುವೇ ಶುಭ ಕಲ್ಗೆ ಶುಭಭೂತ ಅಂದು ಬಾಮಿತನ್ಲೆ ಆಕಾಶದ ಬಾರನ ಬನಿಕ್ಲ ತರವಾಡುಡವನ್ಲೆ ತರವಾಡುಳ್ಳೆ ಪಾರಂಕಿ ಮಂಚಡವನ್ಲೆ ಪಾರಂಕಿ ಮಂಚವನ್ಲೆ ಪ್ರತಿಬಿಂಬಡವನ್ಲೆ ಪ್ರತಿಬಿಂಬಡವನ್ಲೆ ನಂಕ್ಲ ನಾಗಕನ್ನಿಕಡವನ್ಲೆ ನಾಗಕನ್ನಿಕ ಬಿಡ್ಲೆ ಒತ್ತಾಯ ದೀಪಡವನ್ಲೆ ಒತ್ತಾಯ ಇಚ್ಚಿನ ದೀಪ ಬಿಡ್ಲೆ ತೀಡಿಂಚಿ ಸುತ್ತಿಡವಲ್ಲೆ ತೀಡಿಂಚಿ ಸುತ್ತಿ ಬಿಡ್ಲೆ ಕಟ್ಟಿ ಕುಕ್ಕಲಿ ಏರಾಯಿ ಬಲಿಟವಲ್ಲೆ ಏರಾಯಿ ಬಲಿ ಬಿಡ್ಲೆ ಕೊರಿಂಚಿ ಎಣ್ಣೆ ಮೀಂಚಿ ನೀರು ಬಾಡಿ ಅರ್ಧಲ ಕೋಪಾಯಿ ಗಗ್ಗರುಡು ಡಿಂಬೀರ್ದ ಮನ್ನಡೆ ಪೂರ ಹಿರಿಯಾಕಲ ಕಾಲಡು ಸತ್ ಕೈಬತ್ತನ ಸತ್ಯದೇವತೆ ಇರುವೇರು ಸತ್ಯಲೆ ಸತ್ಯದ ಮಣಿವನ್ನು ಮಾರುವಂತೆ. ಸ್ವಾಮಿ ಇರುವೋಡು ಸತ್ಯೊಲ್ನ ಪೊರ್ಲು ಎಂಕುಲುದು ಓಡು ಎಂಕಲ್ನ ಒರ್ಲು ಸತ್ಯೊಲ್ದು ಓಡು ಧರ್ಮದ ನುಡಿಗೆ ನೋಡು ಸಹಾಯದ ಗಂಧ ಬತ್ತೋಡು ಭಾರಿ ಮಲ್ಲ ಭಕ್ತಿನ ರೀತಿ ಇನಿತಾದಿನುಟು ಉಂಡುಗಂತನ ಗಲಿಗೆಡು ವಿಷಗಳಿಗೆ ಕಡಮರಾಜ್ಯ ಬಡ್ಲೆ ಅಮೃತ ಗಲಿಗೆನ ಕೈಗೂಡಾದು ಪ್ರಾಣಿಯ ವಂಶದ ಮಕ್ಕಳ ಕಟ್ಟದ ಸಂಸಾರಡು ಸತ್ಯದ ಬಳಿ ಬಾದುವರು.